ಬ್ಲ್ಯಾಕ್ ಸ್ಟೋನ್ ಬರ್ತದೆ 150ಗೆ ಇಷ್ಟ ಅಣ್ಣ ಬೆಲ್ಲಕೈದ ಗಾರಿಗೆ ಇಲ್ಲ ಬೆಲ್ಲಕೈದಾನೆ ಜಿಲೇಬಿ ಬೆಲ್ಲಕೈದ ಜಿಲೇಬಿಗೆ ಹಾಯ್ ನಮಸ್ಕಾರ ಮಾಡ್ತಿರಿಗಿಲ್ಲ ಇನ್ನಿದ ಅದು ಗೊತ್ತನೇ ದೇವಸ್ಥಾನಕ್ಕೆ ಅಂದು ಪಿದಾಡ್ದಿನ ಮಾರೆ ಕಟ್ಟಿಲಿಗೆ ಪೋಯಿ ಬಂದು ಪಿದಾಡ್ದಿನೇ ಲೇಟ್ ಗಂಟೆ 12 ಗಂಟೆ ಆಗ್ತದೆ ಪೂರ ಪೋಯಿದ ಪರಪ ಬಂದು ಪಿದಾಡ್ದು ಪೂರ ಗಾಡಿ ತುಲ್ನಾಗ ಗಾಡಿ ಪಂಚರ್ ಅಂಚ ನನ್ನ ಪಂಚರ್ ಬಾಡ್ರೆ ಅಂದು ಮುಖಾತು ಅನುಕೂಲ ಗಂಟೆ ಒಂಜಾಂಡ್ ಇತ್ತೆ ಇತ್ತೆ ಬಿ ಪೋಯರೆ ಪಿದಾಡ್ದು ಇತ್ತೆ ಆಂಡ ನಾಡ ಇತ್ತೆ ಆಯ್ನಿ ಸೊ ದಾಡ್ಲಕ್ಕ ಮಾರೆ ಲೇಟ್ ಆಂಡ್ ಇನಿ ಒಂಜಿ ಬರ್ಸನೆ ಕಾಂಡಿರ್ದಿಂಚ ಕೋಡೆ ಮುರನಿರ್ದಿಂಚಾಡಲ್ ದೊಂಬಿತ್ತು ಅಂತೆ ಅಂಚ ಇನಿ ಸ್ಟಾರ್ಟ್ ಆನ್ ಬರ್ಸ ಕಾಂಡಿರ್ದೆ ಮುಗಾರ್ ಪಾಡ್ದು ಗಾಡಿ ಸ್ಥಳ ಪೋಯ್ ಬೇಗ ಜೋರು ಬರ್ಸ ಪಾರ್ಕಿಂಗ್ ಮಲ್ತಿ ತಕ್ಷಣನೇ ಜೋರು ಬರ್ಸ ಗಾಡಿ ಕುಲ್ದ ಆಲ್ರೆಡಿ ಲೇಟ್ ಆತಂಡು ಎಂಕದ ದೇವಸ್ಥಾನ ಬಂದಾವ ನಂದು ಜೋರು ಬರ್ಸಲೆ ಜೋರು ಬರೋದುಂಡು ಬರ್ಸ ಅಂಚ ಕುಲ್ದ ಗಾಡಿ ಕುಲ್ದ ಮತ್ತೆ ಮುಟ್ಟುನವನೇ ಜೋರು ಬರ್ಸ ಇಂಚಿನ ಜೋರು ಬರ್ಸ ಬಲ ನೀರು ತುಳ್ಳಿ ನಿಂದು ತುಯ್ಯರೇನೇ ಖುಷಿ ಆಪಿನಿ ಮುರಣಿದ ಬರ್ಸಗೆ ಮೌಲ್ಯ ಪನೋಯ್ತಲ್ ಮಮ್ಮಿ ಕಟೀಲು ಪೋಯ ಅಂದಿ ಕಟೀಲ್ದ ನೀರು ಪೋಪಿನ ತುಯ್ಯರೆ ಶೋಕತೆ ಅಲ್ಪ ಮಸ್ತ್ ನೀರು ಬತ್ತುಪ್ಪಿತ್ತೆ ಪಂಡ ಫುಲ್ಲು ನೀರು ಉಪ್ಪುಣತ ಅವೇನು ತುಯ್ಯರೆ ಜನಲ್ ಖುಷಿ ಸೌಂಡ್ ಮಾತ ಅಂಚಾದ ಮುರಣಿಯ ಪನೊಂದಿತ್ತಲ್ ಪೋಯಿ ಬಂದು ದೇವಸ್ಥಾನಗೆ ಸೊ ಅಂಚ ಇನಿ ಒಂಜಿ ಎನ್ನಂದೆ ಎಂಕಲ್ ಕಾಂಡೆ ಪಿದಾಡ್ನಿ ಖುಷಿ ಆಂಡ ಬತ್ತಿನ ಲೇಟ್ ಆಂಡ್ ಮಲ್ಲೇಜಿ ದೇವಸ್ಥಾನ ಓಪನ್ ಉಂಡು ಪೋಯಿ ಮೆಲಾನೆ ಪೋಯಿ ಕೈ ಮುಗಿದು ಒಂಜಿ ಬರ್ಪ ಉಲೈಪೋದು ದೇವಿಯರ್ನ ಪ್ರಸಾದ ಪೂರೈಸ್ಕೊಂಡು ಇಲ್ಲಾಡು ಕಂದಿನ ಸ್ಟಾಕ್ ಅಪ್ಪಂಡು ಒಪ್ಪುಂಡತ ಹೊರಗಿನ ಮಾತ ಅದೇನು ಮಾತ ನೀರಿಗೆ ಬುಡ್ಕ ಬಂದು ಪಕೊಂಡು ಬೈದೀನಿ ಪ್ರಸಾದ ಬೋನಲ್ಲ ಅನ್ನ ಪ್ರಸಾದ ಅದೇ ಒನಸ್ ಇನಿ ಏಕದಶಿಗೆ ಅಂಚ ನುಪ್ಪಿಜ್ಜಿ ಬಜಿಲ್ಲ ಸಾರ್ಲ ಒನಸಾಂಡು ಪೋಂದೆಲ್ಲ
ಆನೆ ತುಯ್ಯರೆ ಪೋಂದಿಲ್ಲ ಆನೆ ಲಕ್ಷ್ಮಿ ಅಕ್ಕನ ಒಂಜಿ ತೂದು ಬರ್ಕ ಲಕ್ಷ್ಮಿ ಅಕ್ಕನ ತೆಪ್ಪು ಓಲ್ ಉಂಟುದಿನಿ ನಿಕ್ಕುಲು ಓಯ್ ಅರೆ ಟೀಕರ್ ಅಂತಲೇ ಓಕೆ ದೇವಸ್ಥಾನ ಪೂರ ಪೋದು ಕೈ ಮುಗಿದು ಪೂರ ಬತ್ತ ನಾನು ಇಲ್ಲಿ ಗಂಟೆ ಮೂಜಾಂಡು ನಾನು ಇತ್ತೆ ಪೋಂದಲ್ಲ ಪಿರ ಮತ್ತು ನಾನೊಂಜು ಕಡೆಗೆ ಪೋಯರಂಡು ಯಾನು ಪಂತ ಓಡಿ ಬಂದು ಅವು ಶೋರಿಜ್ಜಿ ಪೋಪಿನ ಕೇಂದವಡು ನಾನು ಪೋಯ ಬಂದು ಸೊ ತುಕ ಪೋಯ್ ಮೆರಡ ಕೇಂದ್ರ ಫಸ್ಟ್ ಓಕೆ ನಾನು ಪೋಯ್ ಪಕ್ಕ ಅಲ್ಪ ವೀಡಿಯೋ ಕಂಟಿನ್ಯೂ ಮನ್ಪುವೆ ಸೊ ಆತ ಜನ ಇಜ್ಜಿ ಒಂಚೂರು ಬರ್ಸತ್ತ ಕಮ್ಮಿ ಇತ್ತೀರಿ ಜನ ಜೋರು ಬರ್ಸ ಚೋನಿ ಜೋರು ಬರ್ಸ ಎಲ್ಲ ಸ್ಕೂಲ್ಗೂ ರಜೆ ಅವು ಪಕ್ಕಡೆ ದೈ ಎಂಗಲ್ನ ದುಂಬುದ ದೀಸ ಅಂಡಲ್ಲ ಕೊರೊಂದಿತ್ತೇರು ಚೂರು ಬರ್ಸ ಬನ್ನಾಗಿತ್ತು ದಡಿಸಿ ಕೊರ್ಪಿನ ಚಾನ್ಸ್ ಇಚ್ಚು ದೈ ಬರ್ಸ ಬತ್ತು ಆಲಂಡ ಚೂರು ಬರ್ಸ ಬತ್ತಂಡಲ್ಲ ರಪ್ಪ ಕೊರ್ಪೆ ರಪ್ಪ ಕೊರ್ಪೆರಿ ರಜೆ ಇತ್ತ ಪೋ ಕೊರಯರು ಓ ಪಾಪ ಮಲೆಗೆ ಬಾರಿ ಮಂಡೆ ಬೆಚ್ಚ ಇತ್ತೆ ದಡಿಸಿ ರಜೆ ಕೊರ್ಪೆರ ಇಚ್ಚ ಬಂದು ದುಂಬುದಾರು ಕೊರೊಂದಿತ್ತೇರ್ಗೆ ಚೂರು ಬರ್ಸ ಬಂದಾಗನಿ ಇದಾರು ಬತ್ತಿ ಬಗ್ಗೆ ಬರ್ಸಲಿಜ್ಜದ ಅದು ಕಾಪು ಕಾಪು ಜೋರು ನನ್ನಲ್ಲ ಮರಿಯಲ್ಲ ಮುಗಿದ್ದು ಜಾವ ಉಂಡು ಉಂಡು ಜಲಪಾತ ಓಕೆ ತೆಂಕಲು ಓಡೆ ಬೈದಿನ ಪಂಡ ಇದೆ ಪೆಲಕೈ ಪರ್ಬ ಹಲಸಿನ ಹಣ್ಣಿನ ಹಬ್ಬ ಕುಡ್ಲಡುಪುನ ಸೆಬಸ್ಟಿನ್ ಚರ್ಚ್ ಹಾಲ್ ಅಡೆ ಬೈದ ಪೋಯಿ ನಮ್ಮ ತೂಕದ ಅದ ಮತ ಉಂಡು ಬಂದು ಬಲೆ ಉಂತ್ಯಾ ನಾನು ಎಂಟ್ರೆನ್ಸ್ ಇದೆ ಸ್ಕೂಲ್ ಎಂಚಿನವರು ಉಂಟು ಒಬ್ಬರು ಬ್ಯಾಗ್ ಮಾತುಂಟು ಇಲ್ಲ ಎಲ್ಲರಿದ್ದಾನೆ ಕಮ್ಮಿನವರಲ್ಲ ಇವಾಗ ನಾನು ಓ ಜನ ರಾಶಿ ಬುದ್ಧಿ ಒಬ್ಬದೇ ಜನ ತಿಳಿಯುತ್ತಿಲ್ಲ ನಮ್ಮನೆದು ಪೆಲಕೈದ ಮರವು ಪೂರ ದೈ ಉಂಟು ಇನ್ನು ಮತ್ತೆ ಯಾವ ಕೊಡೋದು ಹಾಂ ದೈ ಬೋರ್ಡ್ ದೈಲ ಉಂಟು ಕೆಂಪು ಅಲ್ಲ ಲಿಚ್ಚಿದ ಉಂಡದ ಕೋಲ್ ನಡ್ಪ ₹3 3 ಪ್ಯಾಕೆಟ್ಗ 1 ಕಿಲೋ ಸಿಂಗಲ್ ಇಲ್ಲ
ರಾಗಿದ ಬೋಡ ಇಷ್ಟಕ್ಕೆ 150 ಕೈ ಕೊಡು ಬೋಡ ಇಲ್ಲ ಬೇರೆ ಉಂಟು ಎಂಚಿನ ಜನ ಮಾರೆ ಬೆಲಕೈ ಪಾಪ ಬಂಡ ಪೂರಲ ಉಂಡು ಮುಲ್ಪ 1 ಗ್ರಾಮ್ ಗೋಲ್ಡ್ ಡ್ರೆಸ್ ಪೂರಲ ಉಂಡು ಮುಲ್ಪ ಮೂಲೊಂಜಿ ಇದು ಕಾಜಿದ ಮೌಲ್ಯದ ತೊನ್ನೆ ಒಂಜಿ ಬ್ಲ್ಯಾಕ್ ಸ್ಟೋನ್ ಬರ್ತದೆ 150ಗೆ ಇಷ್ಟ ಅಣ್ಣ ಕೈದು ಮಾತ ಬೂರು ಧ್ಯಾನ್ ಮಾಡ್ತೀನಿ ಈ ಮಂತ್ ಡೀಲಲ್ಲಿ ಇದು ಇಂಚಿನ ತೊಗೊಂಡಿದ್ದಲೆ ಫೋಟ ಫ್ರೇಮ್ ಈ ಲಾಸ್ಟ್ ಡೇ ಮಾತ್ರ ಈ ಲಾಸ್ಟ್ ಅಲ್ಲಿ ಓಡಿಸೋ ಮಾತ್ರ ಫೋಟೋ ಕೀಗೊಂಡೆ ಮೂರನೇ RBC ವಿನ್ನರ್ ವೇಟಿಗೆ ಅಂಚಪುರ ಏತಿಗೆ ಹಿಂಗೆ ಅವೇ ini boda oke deh pak udah bicara ಎಷ್ಟು ಅದಕ್ಕೆ ಎಷ್ಟು 200 ನೀವು ಹಾಕ್ಬೋದು ಮಕ್ಕಳು ನೀವು ಕಲರ್ ಕೊಡ್ತೀವಿ ಡಿಸೈನ್ ಬೇಕಾದ್ರೆ ಮಾಡಿ ಇನ್ನೊಮ್ಮೆ ಮಾಡಿ ಇನ್ನು ಓಕೆ ಉದಾಹರಣೆ ನೋಡಿ ಸಿಂಗಲ್ ಲೈನ್ ಬುಕ್ ಮೇಡಮ್ ಇದು ನೀವು ನಾರ್ಮಲ್ ಅಂಗಡಿಯಲ್ಲಿ ತೊಗೊಂಡ್ರೆ ಇದೇ ಥರ ಬುಕ್ಸೇ ಇರುತ್ತೆ ಬಟ್ ಅಳಿಸ್ಲಿಕ್ಕೆ ಆಗಲ್ಲ ಹೌದಾ ಬಟ್ ನಮ್ಮದು ನೋಡಿ ಯಾವುದೇ ಜೆಲ್ ಪೆನ್ನಲ್ಲಿ ಬರಿಬೋದು ಸ್ಕೆಚ್ ಪೆನ್ನಲ್ಲಿ ಬರಿಬೋದು ವಾಟರ್ ಪೆನ್ ಶೈನಿಂಗ್ ಪೆನ್ ಕೂಡ ಮಾಡ್ಬೋದು ಮನೇಲಿ ಕಾಟನ್ ಬಟ್ಟೆ ಇರುತ್ತಲ್ಲ ಅದರ ವೇಸ್ಟ್ ಬಟ್ಟೆ ಹಸಿ ಮಾಡ್ಕೊಬೇಕು ಈ ಥರ ಚಂಡಿ ಮಾಡೋದು ನೀವು ಎಷ್ಟು ವರ್ಷ ಬಿಟ್ಟು ಬೇಕಾದರೂ ಅಳಿಸ್ಬೋದು ಬಾಲ್ ಪೆನ್ನಲ್ಲಿ ಮಾತ್ರ ಬರಿಬಾರ್ದು ಬೋರ್ಡ್ ಥರ ನೆಕ್ಸ್ಟ್ ಇಯರ್ ಚೇಂಜ್ ಮಾಡ್ಕೊಂಡು ರಫ್ ಯೂಸ್ ಮಾಡ್ತಾರೆ ಬಾಲ್ ಪೆನ್ನಲ್ಲಿ ಬರೆದ್ರು ಆಗಲ್ವಾ ಬರಿಬೋದು ಬಟ್ ಹೋಗಲ್ಲ ಇಲ್ಲ ಡಿಸ್ಕೌಂಟ್ ಪ್ರೈಸ್ 50% ಡಿಸ್ಕೌಂಟು 150 ಕರೆಕ್ಟ್ ಶಾಪ್ ಎಲ್ಲಿ ನಿಮ್ಮದು ಶಾಪ್ ಬೆಂಗಳೂರು ಬೇಕು ಅಂದ್ರೆ ಕಳಿಸ್ಕೊಡ್ತೀನಿ ನನ್ನ ನಂಬರ್ ಗಿಫ್ಟ್ ಕೊಡ್ಲಿಕ್ಕೆಲ್ಲ ತಗೊಳ್ತಾರೆ ಡೆಲಿವರಿ ಇದೆಯಾ SRS ಟ್ರಾವೆಲ್ಸ್ ಕಳಿಸ್ಕೊಡ್ತೀವಿ ಅದು ನೀಟಾಗಿ ಬಂದು ಅಲ್ಲಿರುತ್ತೆ ನೀವು ಇಸ್ಕೋಬೇಕಷ್ಟೇ ನಿನಗೆ ಬೇಕಮ್ಮ ಇದು 100 ರೂಪಾಯಿ ತಗೋ ಅಮ್ಮ ತಗೊಂಡ್ರೆ ಮಾಡಿ ಫಸ್ಟ್ ಹೋಗಿ ನಾನೊಂದು 300 ಬ್ಯಾಗ್ ತಗೊಂಡು ಅಲ್ಲಿ ಯಾವ್ದು ರಶಿ ಜನ ಓಲಯ ಬಲ ಇದು ಎಕ್ಸಿಟ್ ಆಗ್ತದೆ ನೆಟ್ಟೆ ಫುಡ್ ಕೂಡ ಮುಲ್ಪ ಬಲ ಫುಲ್ ಫುಡ್ ಸ್ಟಾಲ್ ಇದು ಕೊಟ್ಟು ಒಂದಿತ್ತು ನಮ್ಮ ಬೇತೆ ಡ್ರೆಸ್ ಮಾತಾಡ್ತೀನಿ ಬಲ ಮೂಲ್ಕುಲೆ ಪಾಯಸ ಮತ್ತು ಇನ್ನು ಹೋಡಿ ದಾದ ಬೋಡ್ ನಿಕ್ಕು ಕಾಲಿ ತುಯ್ಯರ ಬೈದಿನಿ ಅವ ಗೊತ್ತೊಂಡ್ರೆ ಇದ್ದಿ ದಾಲ ತಿನಿಯರೆ ಮಾತ್ರ ಕಾಲೇಜ್ ಕಾಲು ಗೊತ್ತೊಂಡು ಅದು ಮಿಂಚಿನಿ ಬೆಳಕೈದ ಮಂಚಿಲ್ಲ ಫಸ್ಟ್ ಟೈಮ್ ಟೇಸ್ಟ್ ಎರಡೆಯಾ ಎಷ್ಟು ಇದಕ್ಕೆ ದೇವರೇ ಪರ್ಸು ಕೂಡ ಇಲ್ಲ ಹಲಸಿನ ಹಣ್ಣಿನ ಮಂಚೂರಿಯನ್ನಿಗೆ ತಿಂದು ಹೆಂಚೊಂಡು ಜಿಪೆ ಜಿಪೆ ಎಲ್ಬದಲ್ಲಿ ಪಪ್ಪ ತಿಂದು ಎಟ್ಟುಂಡಿಯಾ ಶೋಕು
ದಾದ ಬೂರ್ದು ಮಾರೆ ನನ್ನ ಕಣ್ಣು ಈ ಸಾರಿ ಕೈಟ ತಿನ್ನು ಚೋನಿ ಐಟ ಆಪುಜಿ ನಿಕ್ಕು ಕೈಟ್ ತಿನ್ನು ಅಲ್ಲೆಲ್ಲ ತುಳು ಇಲ್ಲ ಬೆಲ್ಲಕಾಯ್ತಾನೆ ಜಿಲೇಬಿ ಬೆಲ್ಲಕಾಯ್ದ ಜಿಲೇಬಿಗೆ ಬೆಲ್ಲಕಾಯ್ದ ಜಿಲೇಬಿ ಸೊ ಬೆಚ್ಚ ಬೆಚ್ಚ ಜಿಲೇಬಿ ಅವನೊಂದು ತಿನ್ಕೊಂಡು ಬೆಲ್ಲಕಾಯ್ದ ಜಿಲೇಬಿ ತಿಂತ ನಮ್ಮ ಬೆಲ್ಲಕಾಯ್ದ ಜಿಲೇಬಿ ಎಂಚುಂಡು ತೂಕ ಟೇಸ್ಟ್ ಉಂಟು ಬೆಚ್ಚ ಬೆಚ್ಚ ಉಂಡು ಎಟ್ಟುಂಡಿ ಅಲ್ಲಿ ಎಂಚುಂಡು ಕೆಮ್ಮತ್ತುಡಿ ಎಂಚುಂಡು ಜಿಲೇಬಿ ಲಗನುಂಡು ಟೇಸ್ಟ್ ಎಂಚುಂಡು ಮನ್ಕೊಡದ ಎಂಚ ಮನ್ಕೊಂಡು ಅಂದಕ್ಕೆ ಇಡಕ್ಕೆ ಹೆಂಗು ಬೆಲ್ಲಕಾಯ್ದ ಜಿಲೇಬಿ ಬೆಲ್ಲಕಾಯ್ದ ಲಗನು तू ಮುಂದೆ ಲಗಾಲು ತಿನ್ಲ ಪೇರು ಜಾಕ್ ಫ್ರೂಟ್ ಇದನ್ನ ಮೋಮೋಸ್ ಎನ್ನ ಪಿರೋಡ್ ಒಂಜಿ ಜನದುಲೆ ಫುಲ್ಲು ರಶ್ ಎಷ್ಟೇದು 100 ಜಾಕ್ಪುರ್ ಜಿಲೇಬಿ ಫುಲ್ ಜಾಕ್ಪುರ್ ಪ್ಯೂರ್ ಜಾಕ್ಪುರ್ ಅನ್ಕೊಂಚ ಬನ್ಲೆ ಅವು ಕಟ್ಟಾಪು ಇವಾಗ ಲಕ್ಕ ಚೋನಿ ದೂರ ಬಾಳೆನ್ ಹಂಚ್ಕಂದ್ಲೆ ಚಿಕನ್ ಅಂದು ಬೆಚ್ಚ ಬೆಚ್ಚಿದ್ದ ಮೈಗ್ರೇನ್ ಪ್ರಾಬ್ಲಮ್ ಇವಾಗ ಕದ್ರಿ ಹಾಕಲ್ಲ ರಾತ್ರಿ 3 ಉಂಟು ಅಂದು ಗೊತ್ತಂಡ ಗೊತ್ತು ನಾನು ಬರ್ತಾ ಅಲ್ಪ ಒಂದು ಗ್ಲಾಸ್ ಕೊಡಿ ಎన్ని ಕ್ಲಾಸಿಗೆ ಆಯ್ತು ಎన్ని ಕ್ಲಾಸಿಗೆ ಆಯ್ತು ಕಲ್ಪರಸಗೆ ತಾರೆದ ಮರಕ ಕಲ್ಪರಸ ಪ್ಯೂರ್ ಕಾಲ ಶುಗರ್ ಮತ್ತೆ ಖರ್ಚ 2 ಗಂಟೆ ಮುಟ್ಟು 2 ಗಂಟೆ ತುಂಬ ಫ್ರಿಜ್ ಹಿಡಿದು ಹೊಡ್ಕೊಂಡು ಅಂದ ಅವು ಏತಾಯ್ತು 200 ರೂಪಾಯಿ 50 ಗ್ಲಾಸಿಗೆ 50 ಅದಕ್ಕೆ ಗ್ಲಾಸ್ಗೆ 50 ರೂಪಾಯಿ ಬೆಲ್ಲಕಾಯ್ದ ಗಾರಿಗೆ ಅಲ್ಲಿ ಐಸ್ ಕ್ರೀಮ್ ತಿನ್ಕೊಂಡಿದೆ ಐಸ್ ಕ್ರೀಮ್ ತಿನ್ನು ಅಲ್ಲಿ ಪಾಪ ಯಾಕೋ ವೇಸ್ಟ್ ಮಂತ ತಿನ್ನಲ ಪೀರ್ ತಿನ್ನಲ ಪಾಡೆ ತಿನ್ನಿ ಇತ್ತು ಐಸ್ ಕ್ರೀಮ್ ತಿನ್ಕೊಂಡಿದೆ ಕೈ ತೆಗ್ದ ಅಲ್ಲ ಚೋನಿ ಪೆಲಕೈ ಬರ್ಬಾಂಡು ನನ್ನ ಪೋಪಿನಿ ಕುಡ್ಲ ಪೆಲಕೈ ಬರ್ಬ 2025 ಇಯರತ ವಾ ಜನ ಮಸ್ತ್ ರಶ್ಶಿ ಕೋಡೆ ಶನಿವಾರಲ ಮಸ್ತ್ ರಶ್ಶಿಗೆ ಸೊ ಇನಿ ಐತಾರ ತಂಚದು ಭಾರಿ ರಶ್ ಇತ್ತೇರು 2 ದಿನ ಮಾತ್ರ ಒಪ್ಪುನ ತಂಚ ಆಯ್ದು ಬಕ್ಕ ಪೆಲಕೈ ಬರ್ಬಂಡೆ ಪೆಲಕೈತನೆ ಸ್ಟಾಲ್ ಅಂದತ್ತು ಬೇತೆ ಬೇತೆ ಸ್ಟಾಲ್ ಮಾತ ಇತ್ತಂಡು ಸೊ ಯಾನ್ ಬ್ಯಾಗ್ ದೊತೊನಿಯ ಮೌಲ್ಯ ಒಂಜಿ ಬ್ಯಾಂಗಲ್ ದೊತೊನಿಯಲು ಬಕ್ಕ ಬಾಲೆ ಒಂಜಿ ಟಾಯ್ಸ್ ಇತ್ತು ಕೊರಿಯರು ಸೊ ಅಂಚ ಮಸ್ತ್ ಸ್ಟಾಲ್ ಇತ್ತು ಬೇತೆ ಬೇತೆ ಸೊ ಈ ಉಪ್ಪಡ್ದ ಹೋಮ್ ಮೇಡ್ ವಸ್ತು ಪೂರ ಮಸ್ತ್ ಇತ್ತಂಡು ಅಂಚ ಬಕ್ಕ ಪೋಯಿನೇಕ್ ಫುಡ್ ಮಾತ ಕೆಲವೊಂಜಿ ಟೇಸ್ಟ್ ಮಾತ ಸಿಂಗಲ್ ಒಂಜೊಂಜಿ ಪ್ಲೇಟ್ ದೊಂದು ಶೇರ್ ಮಂತ್ ತುಯಿನಿ ಟೇಸ್ಟ್ ಮಾತ ಎಡ್ಡೆತ್ತನು ಬಟ್ ರೇಟ್ ಮಾತ ಜಾಸ್ತಿ ಪಕ್ಕಡೊಂಜಿ ಟೈಮ್ ಪಾಸ್ ಒಂಜಿ ರೌಂಡ್ ತಿರುಗಿದ್ದು ಬರ್ತೀನಿ ಖುಷಿ ಆಂಡ್
ಓಕೆ ಇನ್ನಿತಲ್ವಾಗ ಈತೆ ಈ ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್ ಬಾಯ್.